ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ತುಳು ಹಾರರ್ ಮಿಸ್ಟ್ರಿ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ ಮಲ್ತೊಂದು ಇನ್ನೊಂದು ಎಡ್ಡ ವಿಷಯದೊಟ್ಟಿಗೆ ನಿಕಲ್ನೆದುರು ಬೈದೆ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಹೊಸತ್ತೊಂಜಿ ಪ್ರಯತ್ನ ನಮ್ಮ ತುಳು ಭಾಷೆಡು ಪಂಡ ನಮ್ಮ ಅಪ್ಪೆ ಭಾಷೆಡು ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆ. ಲೈಕ್ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ. ಫ್ರೆಂಡ್ಸ್, ನಮ್ಮ ಲೋಕಡ್ ಕೆಲವೊಂಜಿ ತೋಜಾಂದಿ ಶಕ್ತಿ ಉಂಡು. ಐತ ಬಗ್ಗೆ ವಿಜ್ಞಾನಗಳ ಪನಿಯರ ಅನ್ಲಕಾತನು. ಅಂಚೆನೆ ನಮ್ಮೆಟ್ಟು ಕೆಲವರು ಎಲ್ಲಿಯಪ್ಪನಾಗ ಒಂಜಿ 4-5 ಜನ ಫ್ರೆಂಡ್ಸ್ ಸೇರೊಂದು ಈ ಊಜಾ ಬೋರ್ಡ್ದ ಬಗ್ಗೆ ಗೊಬ್ಬುದುಪ್ಪ ಅತನ ಕೆಲವೊಂಜಿ ಕಡೆ ಕೇಂದ್ರಲಪ್ಪ. ಈ ಊಜಾ ಬೋರ್ಡ್ ಪಂಡದಾದ ಪಂಡ ಈ ಊಜಾ ಬೋರ್ಡ್ ಪಂಡ ಒಂಜಿ ಕಣ್ಣಿಗೆ ತೋಜಂದಿನ ಶಕ್ತಿ ಪಂಡ ಒಂಜಿ ಆತ್ಮನ ಲೆತ್ತದು ಐಟ ಪಾತೆರು ನಂಚಿನ ಒಂಜಿ ಡಿವೈಸ್. ನಿಜವಾದ್ಲ ಈ ಊಜಾ ಬೋರ್ಡ್ ನಮ್ಮ ಆತ್ಮನ ಲೆತ್ತದು ಪಾತೆರೊಲಿಯಾ ಒಂದು ನಿಜನ ಪಂದು ಈ ವಿಡಿಯೋ ಯಾನು ನಿಕ್ಲೆ ಪನ್ಪೆ. ಒಲ್ಪಲ ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟತೂಲೆ. ವಿಡಿಯೋ ಇಷ್ಟ ಅಂಡ ಊಜಾ ಬೋರ್ಡ್ ಪಂಡ ಅವೊಂಜಿ ಆತ್ಮಡ್ ಪಾತೆರ್ ಒಂಜಿ ಮೀಡಿಯಂ. ಈ ಗೇಮ್ ಭಾರತಡು ಮಾತ್ರ ಅತ್ತಂದೆ ಇಡೀ ಜಗತ್ತಡು ಫೇಮಸ್ ಆತನು. ಜನ ಈ ಗೇಮ್ಗೆ ಏತ್ ಅಡಿಕ್ಟ್ ಆದಿತ್ತೇರು ಪಂಡ ಈ ಗೇಮ್ ಗೊಬ್ಬುನಾಗ ಏರು ಆತ್ಮನ ಲೆತ್ತುದುಪ್ಪಿರು ಅಕ್ಲೆಗೆ ಅವು ಆತ್ಮ ಏತು ಉಪಾದ್ರ ಕೊಡ್ತುಂಡು ಪಂದಿಲ್ಲ ಹಿಸ್ಟ್ರಿಡ್ ಉಂಡು. ಈ ಗೇಮ್ ಇತ್ತೆತ್ತು ಸಾರ ವರ್ಷ ದುಂಬುಡ್ದು ಇತ್ತನು. ಬಟ್ ಒಂದು ಫೇಮಸ್ ಆಯ್ನಿ 200 ವರ್ಷದ ದುಂಬು. 200 ವರ್ಷದ ದುಂಬು ಅಮೇರಿಕಾಡು ಒಂಜಿ ವಾರ ಆಪುಂಡು. ಐಟು ಸುಮಾರು ಸೈನಿಕರು ಸೈಪೇರು ಅಕ್ಲೆನ ಆತ್ಮಡ ಪಾತೆರೆ ಈ ಊಜಾ ಬೋರ್ಡ್ ಯೂಸ್ ಮಲ್ಪೇರು. ಅಕ್ಲೆನ ಆತ್ಮ ಇಕ್ ರೆಸ್ಪಾನ್ಸ್ಲ ಮಲ್ಪುಂಡು. ಐಡ್ದು ಬೊಕ್ಕ ಊಜಾ ಬೋರ್ಡ್ ಏತು ಫೇಮಸ್ ಆಪುಂಡು ಪಂಡ ಪೂರ ಅವೆನ್ ಟ್ರೈ ಮಲ್ಪೋಡು ಪಂದು ಊಜಾ ಬೋರ್ಡ್ದ ಬೆರಿಯ ಬುರುಯರು. ಅಪಗದ ಕಾಲಡ್ ಸ್ಪಿರಿಟನ್ ಕಾಂಟ್ಯಾಕ್ಟ್ ಮಲ್ಪೇರು ಎಡ್ಡೆ ಡಿವೈಸ್ ಇಜ್ಜಂದಿನೇಟ ಹತ್ರ ಚಾರ್ಲ್ಸ್ ಕರ್ನಾಲ್ಡ್ ಪನ್ಪುನಾಯಗ್ ಒಂಜಿ ಐಡಿಯಾ ಬರ್ಪುಂಡು. ಈ ಸ್ಪಿರಿಟ್ ಗೇಮ್ ಡಿವೈಸ್ ರೆಡಿ ಮಲ್ತದು ಮಾರ್ಕೆಟ್ಗೆ ಬುಂಡ ಎಡ್ಡೆ ಕಾಸು ಮಲ್ಪೊಲಿ ಪಂದು ಆಯನ ಮೂಜಿ ಪಾರ್ಟ್ನರ್ಸ್ ನೊಟ್ಟಿಗೆ ಪಾತೆರ್ದು ಈ ಸ್ಪಿರಿಟ್ ಗೇಮ್ ಬೋರ್ಡ್ ಮ್ಯಾನುಫ್ಯಾಕ್ಚರ್ ಮಲ್ಪರೆ ಒಂಜಿ ಕಂಪನಿ ರೆಡಿ ಮಲ್ಪೇರು. 1989 ಈ ಕಂಪನಿ ಮಸ್ತ್ ಪಾಪ್ಯುಲರ್ ಆಪುಂಡು. ಪೂರೇರ್ನ ಇಲ್ಲಡು ಒಂಜೊಂಜಿ ಊಜಾ ಬೋರ್ಡ್ ಉಪ್ಪುಂಡು. ಅಪ್ಪಗ ಚಾರ್ಲ್ಸ್ ಕರ್ನಾಲ್ಡ್ ಈ ಸ್ಪಿರಿಟ್ ಬೋರ್ಡ್ ಒಂಜಿ ಪುದರ್ ದೀವೋಡು ಪಂದು ಆಯನ ಮೂಜಿ ಪಾರ್ಟ್ನರ್ಸನ್ ಕುಲ್ಲಾದು ಊಜಾ ಬೋರ್ಡ್ ಒಂಜಿ ಸ್ಪಿರಿಟನ್ ಲೆತ್ತದು ಐಟ್ಟನೆ ಕೇನುವೆರು ನೆಕ್ ದಾದ ಪುದರ್ ದೀವೋಡು ಪಂದು. ಅಪಗ ಅವು ಸ್ಪಿರಿಟ್ ತೋಜುವಾಯಿನ ಲೆಟರ್ಸೇ OUIJA. ಐರ್ದು ಬೊಕ್ಕ ಅವೇ ಪುದರ್ಡ್ ಊಜಾ ಬೋರ್ಡ್ ಪಂದು ಫೇಮಸ್ ಆಪುಂಡು. ಈ ಯೂಜಾ ಬೋರ್ಡ್ ಗುಬ್ಬೆರೆ ಕೆಲವೊಂಜಿ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ಉಂಡು. ಆ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ದಾದ ಪಂಡ ಒಂದೇನು ಒರಿಯಾಗ ಗೊಬ್ಬೆರೆ ಆಪುಜಿ ಮಿನಿಮಮ್ 2 ಜನ ಒಪ್ಪೋಡು. ಈ ಗೇಮ್ ಗೊಬ್ಬೆರೆ ಮಿನಿಮಮ್ 2 ಜನ ಒಪ್ಪೋಡು. ಅಕಲ್ನ ಫಿಂಗರ್ಸ್ ಆ ಪ್ಲ್ಯಾಂಕ್ದ ಮಿತ್ತು ಉಪ್ಪೋಡು. ಯೂಜಾ ಬೋರ್ಡ್ದ ಮಿತ್ತು ಒಂಜಿ ಎಲ್ಲಿಯ ಡೈಸ್ ಉಪ್ಪುಂಡು. ಆ ಡೈಸ್ಡ್ ಪೂರೇರ್ಲ ಅಕಲ್ನ ಫಿಂಗರ್ಸ್ ಅಂದೀದು ಸ್ಪಿರಿಟನ್ ಲೆಪ್ಪೋಡು. ಅಪಗ ಆ ಆತ್ಮ ಬತ್ತದು ಐಕ್ ದಾದ ಪನಿಯರುಂಡು. ಆ ಲೆಟರ್ಸ್ಗೆ ಡೈಸನ್ ಮೂವ್ ಮಲ್ಪುಂಡು. ಆ ಪ್ಲ್ಯಾಂಕ್ ತುಯರ್ ಎಂಚ ಒಪ್ಪುಂಡು ಪಂಡ ಐಟ್ ABCDZ ಮುಟ ABCDZ ಮುಟ ಬರೆದುಪ್ಪುಂಡು. 0 to 9 ನಂಬರ್ಸ್ ಬರೆದುಪ್ಪುಂಡು. ಎಸ್ ಆರ್ ನೋ ಮಿತ್ತಡು ಎಸ್ ಆರ್ ನೋ ಒಂದು ಬರೆದುಪ್ಪುಂಡು. ರೈಟ್ ಸೈಡ್ ಕಾರ್ನರ್ಡ್ ಚಂದ್ರನ ಚಿತ್ರ, ಲೆಫ್ಟ್ ಸೈಡ್ ಕಾರ್ನರ್ಡ್ ಸೂರ್ಯನ ಚಿತ್ರ, ಲಾಸ್ಟ್ಡ್ ಗುಡ್ ಬಾಯ್ ಪಂದು ಬರೆದುಪ್ಪುಂಡು. ಐಡ್ದು ಬೊಕ್ಕ ಐಕು ಪೇಟೆಂಟ್ ಮಲ್ಪರೆ ಪಿದಾಡುವೆರು. ಮುಲ್ಪ ಪೇಟೆಂಟ್ ಪಂಡದಾದ ಪಂಡ ಅವೊಂಜಿ ಕಾಪಿ ರೈಟ್ ಲಕ ಅವೇನು ಏರ್ಲ ಕಾಪಿ ಮಲ್ತುಂಡು ಅಕ್ಲ ಮಿತ್ತು ಕೇಸ್ ಪಾರ್ದು ಈ ಕಂಪನಿ ಎಡ್ಡೆ ಕಾಸು ಮಲ್ತೊಂದಿತ್ತನು. ನಮ್ಮ ವಿಜ್ಞಾನಿನಕಲು ಈ ಯೂಜಾ ಬೋರ್ಡ್ದ ಬಗ್ಗೆ ದಾದ ಪಂತೇರು ಪನ್ನಾಗ ಹ್ಯೂಮನ್ ಬ್ರೈನ್ಡ್ ಕಾನ್ಷಿಯಸ್ ಮೈಂಡ್, ಅನ್ಕಾನ್ಷಿಯಸ್ ಮೈಂಡ್, ಸಬ್ಕಾನ್ಷಿಯಸ್ ಮೈಂಡ್, ಪ್ರಿಕಾಷಿಯಸ್ ಮೈಂಡ್, ಝೋಂಬಿ ಮೈಂಡ್ ಪಂದು ಕೆಲವು ಡಿವಿಷನ್ಸ್ ಉಂಡು. ಈ ಗೇಮ್ ಗೊಬ್ಬುನಾಗ ನಮ್ಮ ಕೈ ತನ್ನಾತಿಗೆ ಮೂವ್ ಆಪುಂಡು. ಒಂದು ನಮಗೆ ಗೊತ್ತಿಜ್ಜಂದೆ ಒಂದು ಮಾತು ಆಪುನು ನಮ್ಮ ಅನ್ಕಾನ್ಷಿಯಸ್ ಮೈಂಡರ್ದು
ಈ ಊಜಾ ಬೋರ್ಡ್ದ ಬಗ್ಗೆ ಎಂಡ ಯಾನ್ ಪನ್ಪೆದಾದ ಪನ್ನಗ ಯಾನೊಂದು ಸತ್ಯ ಪಂದು ನಂಬುವೆ ದಯಪಂಡ ಏತೋ ಕೆಲವು ಕೇಸುಡು ಊಜಾ ಬೋರ್ಡುದ ರಿಯಲ್ ಸ್ಟೋರೀಸ್ ಉಂಡು. ಅವು ಸ್ಟೋರೀಸ್ ಯಾನ್ ನೆಕ್ಸ್ಟ್ ಏಪಾಂಡ್ಲ ವಿಡಿಯೋ ಮಲ್ತು ಪಾಡುವೆ ನಿಕ್ಲಿಗೆ. ಕೆಲವೊಂಜಿ ಶಕ್ತಿ ನಮ್ಮ ಕಣ್ಣಿಗೆ ತೋಜಿ ಬಟ್ ಅವು ಉಂಡು ಪನ್ಪುನ ನಿಜ. ಊಜಾ ಬೋರ್ಡ್ ಪಂಡ ಈ ಸ್ಪಿರಿಟ್ ಗೇಮ್ ನಿಜ ಪಂದ ಆಪುಂಡ ಅತ್ತು ಸುಳ್ಳು ಪಂದ ಆಪುಂಡ ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ. ಅಂಚೆನೆ ನನಾತ್ ವೀಡಿಯೋಸ್ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊಲ್ಮೆಲು ಜೈ ತುಳುನಾಡು.